ಹಾಯ್ ಮಾತೆರಿಗ್ಲ ನಮಸ್ಕಾರ ಎಂಚಲರು ಇನಿಯನು ಪೆಲಕೈಲ ಒಂಜಿ ಚೂರು ಅರಿಪಾಡ್ದು ಕಾಂಡದ ಚಾಕಾಪು ನಂಚಿಂದ ಒಂಜಿ ರೆಸಿಪಿ ತೋಜವೆ ಮಲ್ಪೆರ್ಲ ಮಸ್ತ್ ಸುಲಭ ಬೊಕ ಇತ್ತದ ಬರ್ಸದ ಟೈಮ್ಗ್ ಪೆಲಕೈ ತಿನ್ಪುನ ಆತೊಂಜಿ ಸೇಫ್ ಅತ್ ಅಂಚದುಪ್ಪುನಗ ಇಂಚ ಒಂಚೂರು ದಾಲ ಮಲ್ತರ್ ಪಂದ ತಿನ್ರೆಗ್ಲ ಲಾಯ್ಕ್ ಆಪುಂಡು ಬನ್ನಿ ಎಂಚಂಡ ತೂಕ ಇಂಚ ಮಲ್ಪುನ್ ಪಂದ್ ನೆಕ್ಕೆ ಅನ್ನು ಮುಲ್ಪ ಒಂಜಿ ಕಪ್ ದಾತ್ ರೇಷನ್ ದರಿ ಒಳಂತರಿನ ನನೆ ಪೆರೆ ಪಾಡ್ದಿತ್ತೆ ಅಂಚನೆ ಒಂಜಿ ಕಪ್ ಅರಿಕ್ ಅರ್ಧ ಕಪ್ ಆಪಿನತ್ ಪೆರಿದಿತ್ತಿನಂಚಿಂದ ತಾರೈ ನಿಕ್ಕಲುಂದೇನು ಓ ಕಪ್ಪುಡ್ಲ ಬೋಡ್ಡ ಮೆಜರ್ಮೆಂಟ್ ಪೊಲಿ ಅಂಚನೆ ಮುಲ್ಪ ಒಂಜಿ 15 ಇರುವ ಎಡ್ಡೆ ಪರಂದು ದಿನಂಚಿಂತ ಪೆಲಕೈಗೆ ತೊಂದೆ ಪೆಲಕೈಡು ತುಳುವನ ಪಂದು ಬರ್ಪುಡತ್ತೆ ತುಳು ಎಂದುಲ ಪನ್ಪೇರು ಅವು ತಿಕ್ಕಣ ಬೊಕ್ಕಲ ಎಡ್ಡೆನಕ ಕಡೆಯರ ಸುಲಭ ಆಪುಂಡು ಒಂದು ಬರ್ಕೆ ಪನ್ಪೆರತ್ತೆ ಐತ ಒಂಜಿ 15 ಇರುವ ಪಚ್ಚರಿಗೆ ತೊಂದೆ ಸುರು ಕುಂದೇನು ನಮ್ಮ ಗ್ರೈಂಡ್ ಮಲ್ತೊನ್ಗ ಗ್ರೈಂಡ್ ಮಲ್ಪೆರೆಯನ್ನು ಮಿಕ್ಸಿಗೆ ಪಾಡೊಂದುಲ್ಲೆ ಉಂದೆ ನಮ್ಮ ಕಡೆನಗ ನೀರ್ ಪಾಡಂದನೆ ಕಡೆಯೋಡು ಒಂಜಿ ವೇಳೆ ಅಂಚಲ ನಿಕ್ಲೆ ಕಡೆಯರೆ ಆಪುಜೆ ಪಂದಾಂಡ ಚಮಚೋಡು ಒಂಜಿ 2 ಚಮಚನ 3 ಚಮಚನ ಅಂಚ ಪಾಡ್ದು ಸಣ್ಣ ಕಡೆಯೊಲ್ಲೆ ತುಳಿತೇನೆ ಕಡೆದ ಕನತೆ ನನ್ನ ನೆಕ್ಕೆನ ಪೆರೆದಿತ್ತಿನಂಚಿಂತ ತಾರೆನ್ ಪಾಡುಂಗ ನೆಟ್ ಅರ್ಧ ಕಪ್ ದಾತ ತಾರೆ ಉಂಡು ಅಂಚೆನೆ ಮುಲ್ಪೇನ ಒಂಜಿ ಅರ್ಧ ಕಪ್ ದಾತ್ ತೆಲ್ಪು ಬಜ್ಜಿಲ್ ಒಂಜಿ 5 ನಿಮಿಷ ನೀರಿಡ್ ಪಾಡ್ದು ನನೆ ಪೆರೆದಿದ್ದಿತ್ತೆ ಒಂತೆ ನಸೆ ಆಪುಂಡು ಪಂಡದು ಅವೆಲ್ಲ ಪಾಡುನ್ಗ ಅತ್ತ ನನಗೆ ನುಪ್ಪು ಪಾಂಡಲ ಆಪುಂಡು ಬೊಕ್ಕ ಇತ್ತೆ ನಿಕ್ ಅರಿ ಪಾಡೊಂದುಲ್ಲೆ ನನೆ ತಿತ್ತಿನಂಚಿಂತ ಬೊಕ್ಕ ಚೀಪೆಗ್ ಬೆಲ್ಲ ತೂದು ಪಾಡೊನ್ಲೆ ಪೆಲಕೈದೆ ಮಿತ್ತು ಡಿಪೆಂಡ್ ಆಪುಂಡು ಅಂಚನೆ ಒಂಜಿ ಅರ್ಧ ಚಮಚದಾತ್ ಪೆಪ್ಪರ್ ಎಡ್ಡೆ ಮುಚ್ಚಿ ಬೊಕ್ಕ ಒಂಜಿ 4 ಏಲಕ್ಕಿ ಅಂಚನೆ ಒಂಜಿ ಕಲರ್ಗೋಸ್ಕರ ಒಂಜಿ 1/4 ಚಮಚದಾತ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಬೊಕ್ಕ ಉಂದೆಲ್ಲ ಅಂಚನೆ ಕಡೆನಾಗ ಜಾಸ್ತಿ ನೀರು ಪಾಡ್ರೆ ಪೋಡ್ಚಿ ಪೆಲಕೈದ ಒಂಚೂರು ಪಸೆನೆ ಉಪ್ಪುಂಡು ಬೋಡು ಪಂದಾಂಡ ಚೂರು ನೀರು ಪಾಡ್ದು ಗಟ್ಟಿ ಕಡೆಯೋಡು ಆಯ್ನಾತ ಏತ್ ಆಪುಂಡು ಆತ ಗಟ್ಟಿ ಕಡೆಯೊನ್ನೆ ಬೊಕ್ಕ ಸಣ್ಣ ಉಡು ಪಂದಾಲ ಇಜ್ಜಿ ಒಂಜಿ ಚೂರು ರವೆ ಎತ್ತಂಡಲ ಮಲ್ಲೆಜ್ಜಿ ಸಪುರ ಬಾಂಬೆ ರವೆ ಬರ್ಪುಂಡು ಅಂಚೆ ಎತ್ತಂಡಲ ಮಲ್ಲೆಜ್ಜಿ ಬೊಕ್ಕ ಒಂದೇನು ಕಡೆನಾಗ ಒಂಜಿ 1/4 ಚಮಚದ ಉಪ್ಪುಲ್ಲ ಪಾಡೊಂದೆ ದನ ಮುಲ್ಪ ಒಂಜಿ ಕೇಕ್ ಮಲ್ಪುನಂಚಿಂತ ಟಿನ್ಗೆ ಏನು ಎಣ್ಣೆ ಪೂಜೊಂದುಲ್ಲೆ ಎಣ್ಣೆ ಜಿನ ತುಪ್ಪಲ ಹಾಪುಂಡು ಬೊಕ ನಿಕ್ಲೆಡ್ ಇಂಚಿಂದ ಕೇಕ್ ಟಿನ್ ಇಜ್ಜಿ ಪಂದಾಂಡ ನಮ್ಮ ಸ್ಟೀಲ್ದ ಒಣಸ್ ಮಲ್ಪುನ ಬಟ್ಟಲು ಉಂಡತೆ ಐಟ್ ಮಲ್ತರನಲ್ಲ ಹಾಪುಂಡು ದನ ಮುಳುಯನ್ನು ಕಡೆದಿತ್ತಿನಂಚಿಂತ ಬಂದನ್ ಮೈತೊಂದುಲ್ಲೆ ಬಂದ ಪೂರ ಪಾಡಿ ಬೊಕ್ಕ ಮುಲ್ಪ ಒಂಜಿ ಅರ್ಧ ಕಪ್ಪು ದಾತ್ ತಾರೈನ್ ಸಣ್ಣ ಸಣ್ಣ ಮೂರ್ದು ಇದ್ದೆ ಎಕಡೆ ನಮ್ಮ ಕಡೆನಾಗ ಪೆರೆದಿನ ತಾರೈ ಪಾಡ್ದಿತ್ತ ಇತ್ತೆ ಕಟ್ ಮಲ್ದಿನ ತಾರೈ ಒಂದು ನಂಗೆ ತಿನ್ನಾಗ ಬಾಯಿಗೆ ತಿಕ್ಕನಗೊಂಡತೆ ಸೋಕ್ ಹಾಪುಂಡು ನಾವು ಇತ್ತೆ ಪೆಲಕೈದ ಗಟ್ಟಿ ಪುರ ಇಂಚ ಮಲ್ಪನಾಗ ಪಾಡೋತಲೆ ಅಂಚೆನೆ ಅವರ ಪಾಡ್ದು ಸೋಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ನಾನೊಂದೇನವರ ಇಂಚ ಟ್ಯಾಪ್ ಮಲ್ಪೋಡು ಇಂಚ ಮಲ್ತಂಡ ಒಂಜೇ ಲೆಕ್ಕ ಹಾಪುಂಡು ಬಂದ ಪರಡುಂಡು ಒಂಜೇ ಲೆಕ್ಕ ನಾನೊಂದೇನು ಬೆಯ್ಯರೆ ದಿಕ್ಕ ಬೆಯ್ಯರೆ ಅನ್ನಲ್ಪ ತೊಂದರೆಗೂ ನೀರು ಕೊದ್ದೆರೆ ದಿತ್ತೆ ಬೊಕ್ಕ ನಿಕ್ಲು ಒಂದೇನು ಬಟ್ಟಲ್ಡು ಒಂಜಿ ಅಗಾಲದ ಬಟ್ಟಲ್ಡು ಮೈತ್ತದು ದೀಪರ್ ಪಂದಾಂಡ ಬೇಗ ಬೇಯ್ಪುಂಡು 10-15 ನಿಮಿಷದಲ್ಲೇ ಬೇಯ್ಪುಂಡು ಒಂದೇ ಒಂಚೂರು ಬಾಜನ ಗುಂಡಿಪ್ಪುನದ ಹತ್ರ ಒಂತೆ ಬೆಯ್ಯರೆ ಟೈಮ್ ಗೆತ್ತುಂಡು ಒಂಜಿ 20-25 ನಿಮಿಷ ಅಂಡ್ಲ ಬೋರ್ಡ್ ಹಾಪುಂಡು ತುಳಿತೆಂದು ಲಾಯ್ಕ್ ಬೇಯ್ತದು ಫುಲ್ಲು ಚೌಲಿ ಆಯ್ಬೇಕೇನು ಕಟ್ ಮಲ್ತೊಂದುಲ್ಲೆ ಕಟ್ ಮಲ್ಪುನ ತುಂಬು ಸುರುಕು ಸೈಡ್ಗೊಂತೆ ಬಿಸತಿ ಪಾಡ್ದು ಬುಡ್ಪವನ್ನೆ ನಮ್ಮ ಬಾಜನಗ ಎಣ್ಣೆ ಪೂಜಿನದ ಹತ್ರ ಲಕ್ಕರದಲ್ಲ ಬಂಗ ಪೂಜಿ ಪಕ್ಕ ಲಕ್ಕದ ಬರ್ಪುಂಡು ಬೊಕ್ಕ ಬಾಜನಗ್ಲದಲ್ಲ ಜಾಸ್ತಿ ಅಂಟುಜಿ ಇತ್ತೆ ಪ್ಲೇಟ್ಗಿಂಚ ಉಲ್ಟ ಪಾಡ್ದು ಒಂಚೂರು ಮೆತ್ತಡ ಹಾಕೊಲ್ಲೆ ಅರಿ ಕಮ್ಮಿ ಪಾಡ್ದು ಪೆಲಕೈ ಜಾಸ್ತಿ ಪಾಂಡ ಮಸ್ತ್ ಸಾಫ್ಟ್ ಆದ್ ಬರ್ಪುಂಡು ಒಂಜಿ ವೇಳೆ ಪೆಲಕೈ ಕಮ್ಮಿ ಆದ ಅರಿ ಮಿನಿ ಜಾಸ್ತಿ ಪಾಡಿಯರ್ ಪಂದಾಂಡ ಹಾರ್ಡ್ ಆಪುಂಡು ನಿಕುಲು ತೂವಲಿ ಕಟ್ ಮಲ್ಪುನಗನೆ ಏತ ನಸೆ ಉಂಡು ಪಂಡದು ಒಂದೇನು ತಿನ್ನಾಗ ಒಂಚೂರು ನಂಗೆ ಪೆಲಕೈದ ಗಟ್ಟಿ ತಿಂದಿ ಲೆಕ್ಕನೆ ಆಪುಂಡು ಫ್ಲೇವರ್ ಅಂಚೆನೆ ಉಪ್ಪುಂಡು ಅಂಡ ಮಲ್ಪರೆ ಮಸ್ತ್ ಈಸಿ ಅದು ಐಕ್ ಮತ್ತು ಪೆಲಕೈದ ಗಟ್ಟಿ ಮಲ್ಪುನಾಂಡ ಇರೆ ಬೋಡು ಮಸ್ತ್ ಮಲ್ಲ ರಾಮಾಯಣವು ಅಂಚದೊಂದೇನೋರ ಟ್ರೈ ಮನ್ಪ್ಲೆ ಅಂಚೆನೆ ಈ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋಗೊಂಚಿ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಲೆ ಬಾಯ್